Giriyappa chicken ಸುಕ್ಕೋಗು ಒಗ್ಗರ್ನದಿಲ್ಲಯ್ಯ. ಪರಿಮಳ ಕ್ಯಾಟ್ರಸ್ ಚಿಕನ್ ಸುಕ್ಕ ಪರಿಮಳ ಬರಡು దానికి ಕೇಂಡ. ನಮಸ್ಕಾರ, ಯಾನಿಕಲ ಸಾಯಿ ಕೃಷ್ಣ ಕುಡ್ಲ. ಶರತ್ ಶೆಟ್ಟಿ ಕಿನ್ನಿಗೋಳಿ ಮೇರ್ನ ಸಾರಥ್ಯದ ವಿಜಯ ಕಲಾವಿದರು ಕಿನ್ನಿಗೋಳಿ ಮುಕುಲ್ನ ಅಭಿನಯ ಮನ್ಪುನಂಚಿನ ಎನ್ನ ಆತ್ಮೀಯ ಮಿತ್ರೇರು ರಾಜೇಶ್ ಕೆಂಚನಕೆರೆ ಮೇರು ಬರೆತಿನ ಆಜನ ನಾಟಕ ಪರಿಮಳ ಕ್ಯಾಟ್ರಸ್ ಅಂದುವೆ ಬರ್ಪಿನ 11 ತಾರೀಕು ದಾನಿ ಶಾರದಾ ಕಲಾಮಂಟಪ ಕಿನ್ನಿಗೋಳಿ ಮೂಲು ಬಯ್ಯ 8 ಗಂಟೆಗೆ ಪ್ರದರ್ಶನ ಆರಿಗೊಂಡು. ವಿಶೇಷವಾದ ಈ ನಾಟಕನ ನಮ್ಮ ತುಳು ರಂಗಭೂಮಿ ಚಿತ್ರರಂಗದ ಪ್ರಖ್ಯಾತ ಒಂಜಿ ನಿರ್ದೇಶಕರಾಯನಂಚಿನ ವಿಜಯನ್ನೇ ವಿಜಯಕುಮಾರ್ ಕೊಡಿಯಲ್ಬೆ ಈ ನಾಟಕನ ನಿರ್ದೇಶನ ಮಾಡಿದ್ದೀರಿ. ಸೊ ಎಂಟೈರ್ ಟೀಮಿಗೂ ಯಾನ್ all the best ಪನ್ಪೆ, congratulation ಪನ್ಪೆ. ಅತ್ಯಂತ ಯಶಸ್ವಿ ಆವಡು ಕಲಾಭಿಮಾನಿಗಳು ಅತಿ ಹೆಚ್ಚಿನ ಸಂಖ್ಯೆಗೆ ಈ ನಾಟಕಕ್ಕೆ ಬರ್ತದೆ. ಈ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿ ಮತ್ತು ಕೊರಡು ಪಣ್ಣದು ಯಾನ್ ಈ ಮುಖ್ಯ ಏನೊಂದಿಲ್ಲ. ಮಾತೆರೆಗಳ ನಮಸ್ಕಾರ. ಯಾನ್ ಹರೀಶ್ ಶೆಟ್ಟಿ ಸೂಡ, ಎಂಕಲ್ನ ಸೂಡ ಮೇಳದ ಹಾಸ್ಯ ಕಲಾವಿದರು, ಪುಗರ್ತೆದ ರಂಗಭೂಮಿ ಕಲಾವಿದರಾಯನ ಶ್ರೀ ರಾಜೇಶ್ ಕೆಂಚನಗೆರೆ ಮೇರು ಬರೆತಿನ ಆಜನೇ ನಾಟಕ ಪರಿಮಳ ಕೆಟ್ರಿಂಗ್ ಎಲ್ಲಂಜಿ 11ನೇ ತಾರೀಕು ತಾನೆ ರಾತ್ರಿ 8 ಗಂಟೆಗೆ ಕಿನ್ನಿಗೋಳಿದ ಶಾರದಾ ಕಲಾ ಮಂಟಪಡು ರಂಗೋಗು ಬರನುಂಡು. ಈ ನಾಟಕನು ನಿರ್ದೇಶನ ಮಲ್ದಿನಾರು ವಿಜಯಕುಮಾರ್ ಕೊಡಿಯಾಲ್ಬೈಲು, ಒಂದಿನ ಗೊಬ್ಬಂದುಲ್ಲೇರು ಶರತ್ ಶೆಟ್ಟಿ ಕಿನ್ನಿಗೋಳಿ ಸಾರಥ್ಯದ ವಿಜಯ ಕಲಾವಿದರ ಕಿನ್ನಿಗೋಳಿ. ಆನ್ಯವ ಮಾತೆರ್ಲ ಬರಡು ನಾಟಕವನ್ನು ತೋಡು ಪ್ರಸಿದ್ಧ ಹಾಸ್ಯ ಕಲಾವಿದರಾಯನ ರಾಜೇಶ್ ಕೆಂಚನಕೆರೆ ಮೇರೆಗೆ ಪ್ರೋತ್ಸಾಹ ಮಲ್ಪಡು ಯಾನಕೇನೊಂದಿಲ್ಲ. ಹಾಯ್ ಹಲೋ ನಮಸ್ಕಾರ, ಯಾನು ಉಮೇಶ್ ವಿಚಾರ ಪಾತಿರೊಂದುಲ್ಲ. ಏರಿಗೆ ಮಾತ್ರ ನಾಟಕದ ಇಂಟ್ರೆಸ್ಟ್ ಉಂಟಾಗಲಿ ಖಂಡಿತವಾದ ಖುಷಿದ ವಿಚಾರ ಉಂಡು. ಒಂದೇ ಬರ್ಪಿನ 11 ತಾರೀಕು ದಾನಿ ಅಕ್ಟೋಬರ್ ದಾನಿ ಕಿನ್ನಿಗೋಳಿದ ಶಾರದಾ ಕಲಾ ಮಂಟಪಡು ರಾತ್ರಿ 8 ಗಂಟೆಗೆ ಸರಿಯಾದ ಒಂದು ಸೂಪರ್ ಆಗಿ ನಂಚಿನ ನಾಟಕ ಪರಿಮಳ ಕ್ಯಾಟರರ್ಸ್ ವಿಜಯ ಕಲಾವಿದರ ಕಿನ್ನಿಗೋಲಿ ಮುಕುಲ ಅಭಿನಯ ಮಲ್ಪುನ నేను ಬರೆತಿನಾರು ಕೇರಳಕ್ಕೆ ಭಾರಿ ವರ್ಷದಿಂಚಿ ರಂಗಭೂಮಿ ಕಲಾ ಸೇವೆ ಮಲ್ಪುನಂಚಿನ ಬರಹಗಾರೆ ಹಾಸ್ಯಗಾರೆ ಮಾತಾ ಕಲೆಲ್ಲ ಮಲ್ಪುನಂಚಿನ ಸಕಲಕಲಾ ವಲ್ಲಭೆ ಎಂಗ್ಲ ರಾಜೇಶ್ ಕೆಂಚನಕೆರೆ ಮೆರ್ನ ಕತೆ ಇತ್ತಿನಂಚಿನ ಪರಿಮಳ ಕ್ಯಾಟರರ್ಸ್ ಬಂದಿನ ಭಾರಿ ನಿರೀಕ್ಷೆ ಇತ್ತಿನಂಚಿನ ನಾಟಕ ಅವಳು ಫಸ್ಟ್ ಮೊದಲ ಪ್ರಯೋಗ ನಡಪರೆಂಡು ಸೋನಿಕು ಹೆಚ್ಚಿನ ಸಂಖ್ಯೆ ಬರ್ತದೆ ನಾಟಕ ತೂದು ಖುಷಿ ಪಡಲಿ ಬಂದದು ನಮ್ಮ ಕಲಾವಿದರು ಬೆದರಾ ತಂಡದ ಪರವಾದ ಯಾನ್ಕೇನೊಂದಲ್ಲೇ all the best. ಮಾತೆರೆಗಳ ಮಾತೆರೆಗಳ ನಮಸ್ಕಾರ. ಕಿನ್ನಿಗೋಳಿ ಶಾರದೋತ್ಸವದ ಪ್ರಯುಕ್ತವಾದ ರಾಜೇಶ್ ಕೆಂಚನಗೆರೆ ಮೇಲ್ಬರ್ತಿ ನೈಸರ್ಗಿಕ ಹೊಸ ನಾಟಕ ಪರಿಮಳ ಕ್ಯಾಟ್ರಸ್ ಒಂದೇ 11 ತಾರೀಕು ದಾನಿ ಕಿನ್ನಿಗೋಳಿ ನಡಪರೆಗುಂಡು. ಈ ನಾಟಕವನ್ನು ಗುಬ್ಬುತೋಜನಗುಂಡು ವಿಜಯ ಕಲಾವಿದರು ಕಿನ್ನಿಗೋಳಿ ಒಂದಿನ ಡೈರೆಕ್ಷನ್ ಮಲ್ದಿನಾರು ವಿಜಯಕುಮಾರ್ ಕೊಡಿಯಲ್ ಬೈಲ್ ಮಾತಿರ್ಲ ಬೆಲೆ ಈ ಒಂದು ನಾಟಕವನ್ನು ಭಾರಿ ಮಲ್ಲ ಮಟ್ಟಿದೆ ಯಶಸ್ವಿ ಮಾಡಿದೆ. ನಮಸ್ಕಾರ, ತುಳುನಾಡದ ಮಾತ ಕಲಾಭಿಮಾನಿಗಳಿಗೆ ರಾಜೇಶ್ ಕೆಂಚನಗೆರೆ ಮಲ್ಪನ ನಮಸ್ಕಾರ. ಕಲಾಭಿಮಾನಿಲೆ ನಿಗುಲು ಮಾತೆರ್ಲಕ್ಕೆ ಏನು ಅಂತಾರೆ ಪರಿಮಳ ಕ್ಯಾಟರ್ಸ್ ನಾಟಕ ಏಪ ಬಿಡುಗಡೆ ಆತಂದು ದಿನ ನಿಘಂಟ ಆತನ ಬಂದಲೆ ಒಂದೇ ಬರ್ಪಿನ ತಾರೀಕು ಅಕ್ಟೋಬರ್ 11 ತಾರೀಕು ದಾನಿ ಕಿನ್ನಿಗೋಳಿದ ಶಾರದೋತ್ಸವದ ಕಲಾರಂಗ ಮಂಟಪಡು ಯಾನ್ ಬರೆತಿನ ಈ ಸರ್ತಿದ ಹೊಸ ನಾಟಕ ಪರಿಮಳ ಕ್ಯಾಟರ್ಸ್ ಪಂಪಿನ ನಾಟಕ 8 ಗಂಟೆಗೆ ಸರಿಯಾದ ಪ್ರದರ್ಶನ ಅವರಂಡು ನಿಗುಲು ಮಾತೆರ್ಲ ಬರ್ತದೆ. ಈ ನಾಟಕವು ಸಾಕಾರ ಮತ್ತು ಕೊರಡು ಕೇಳಲಿಲ್ಲ. ವಿಜಯ ಕಲಾವಿದರ ತಂಡದ ಪ್ರಬುದ್ಧ ಕಲಾವಿದರು ಅಭಿನಯ ಮಲ್ಪರವಿಲ್ಲರಿ. ವಿಜಯಕುಮಾರ್ ಕೊಡಿಯಲ್ ಬೈ ಮೇರು ಈ ನಾಟಕವು ನಿರ್ದೇಶನ ಮಲ್ಪರವಿಲ್ಲರಿ. ನೆತ್ತ ಮುತಾಲಿಕೆಯನ್ನು ವಹಿಸುವನಾರು ಶರತ್ ಶೆಟ್ಟಿ ಕಿನ್ನಿಗೋಳಿ ಮೇರು ಈ ನಾಟಕವು ನಿಗುಲು ಮಾತೆರ್ಲ ಬರಡು ಪಂದು ಯಾನ್ ಈ ಮೂಲಕ ನಿಗಲಿಗೆ ಲೆಪ್ಪುಲೆ ಕೊರಂದುಲ್ಲೆ ಬಂದುಲೆ ನಿಘಂಟ್ ಬಲೆ ಎಲ್ಲಂಜಿ ಉದಯ ಬರ್ಪಿನ ತಾರೀಕು ಅಕ್ಟೋಬರ್ 11 ತಾರೀಕಿಗೆ 8 ಗಂಟೆಗೆ ಸರಿಯಾದ ಕಿನ್ನಿಗೋಳಿದ ಶಾರದೋತ್ಸವದ ಕಲಾರಂಗ ಮಂಟಪಡು ಯಾನ್ ಬರೆತಿನ ಆಜಿನೇ ನಾಟಕ ಪರಿಮಳ ಕ್ಯಾಟ್ರಸ್ ಪಂಪಿನ ನಾಟಕ ಪ್ರದರ್ಶನ ಅವರ.